ನಮಸ್ಕಾರ ಪ್ರಿಯ ಬಂಧುಲೆ, ಏನಿನಿ ಸುರುಕಾತ್ ಬ್ಲಾಗ್ ಸುರ್ಮಾಂತ ತುಳ್ಳೆ ಬಂಧುಲೆ ಏನು ಫ್ರಾನ್ಸಿಸ್ ಡಿ ಸೋಜ ನಾನು ಸೋಜರ್ ಪಂಡತ್ ಪ್ರೀತಿ ಟಿಲೆಪ್ಪೇರ್ ಏನು ಕೇರಳ ಕರ್ನಾಟಕದ ಗಡಿ ಭಾಗಟ್ ಏನು ಮೂಳುಳ್ಳೆ ಏನು ಮೂಲೆ ಇತ್ತನ ಒಂಜಿ ರಿಸೋರ್ಟ್ ಕೆಲಸ ಮಾಡ್ತಂತುಳ್ಳೆ ಬಂದುಲೆ ಐಟ್ ಒಂಜಿ ಎಂಕ್ಲೆಗ್ ರೂಮ್ ಕೊಡ್ತೇರು ಐಟ್ ಎನ್ನ ಫ್ಯಾಮಿಲಿ ಸಮೇತ ಏನು ಜೀವನ ಮಾಡ್ತಂತುಳ್ಳೆ ಎಂಕ್ ರಡ್ಡ್ ಜೋಕುಲುಲ್ಲ ಬಂದುಲೆ ಒಂಜಿ ಆಣಲ ಒಂಜಿ ಪೊನ್ನುಲ ಏನು ದುಂಬುತ ದಿನಟ್ಟು ನಿಕ್ಲೆಗ್ ಈ ಗಡ್ ನಾಡತ ನ್ಯಾಚುರಲ್ ಜಾಗತ ವಿಷಯಟ್ ಅಂಚನೆ ಅಡುಗೆತ ವಿಷಯಟ್ ನಾನೆಲ್ಲ ಮಸ್ತ್ ವಿಡಿಯೋ ಪಾಡ್ಯರ ಏನು ಟ್ರೈ ಮಾಡ್ತೆ ಅಂಚನೆ ಎನ್ನ ಪಿರವ್ತ ದಿನಟ್ಟು ಏನು ಮಾಡ್ತೀನ ಪೂರ ತುಳು ಕಿಂಚನ್ ಪನ್ಪುಣ ಚಾನಲ್ ಮಾಡ್ತೀನ ಪೂರ ರೆಸಿಪಿಗೆ ನಿಕ್ಲು ಇಂಕ್ ಮಸ್ತ್ ಸಹಕಾರ ಕೊಡ್ತಾರೆ ಅಂಚನೆ ದುಂಬುತ ದಿನಟ್ಲ ನಿಕ್ಲು ಅವು ಇಂಕ್ ಸಪೋರ್ಟ್ ಕೊಡ್ಪಾರ ಅಂಚನೆ ಇಂಕ್ ಆಶೀರ್ವಾದ ಮಾಲ್ಪಾರ ಪಂಡತ್ ಎನ್ನ ವಿಶ್ವಾಸ ಬಂದುಲೆ. ಧನ್ಯವಾದಗಳು ಬಂದುಲೆ. ನಮಸ್ಕಾರ.